ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ಇನಿ ನಮ್ಮ ಕ್ಯಾಬೇಜ್ದ ಡ್ರೈ ಸುಕ್ಕ ಇಂಚ ಮಲ್ಪನ್ ಪಂಡದು ಕಲ್ತನ್ಗ ಮಸ್ತ್ ಪೊಡಿ ಪೊಡಿ ಅದು ರೆಡಿ ಆತಂದುಲೆ ಈ ರೆಸಿಪಿ ಅಂಚನೆ ಸೂಪರ್ ಟೇಸ್ಟೆಲ್ಲ ಉಪ್ಪುಂಡು. ನಿಕುಲು ಪುರೇರ್ಲವರ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ ಇಂಚ ನಿಕುಲು ಮಲ್ತು ಕೊರಿಯರಂಡ ಏರ್ಲ ನಿಕುಲು ಇಲ್ಲಡು ಕ್ಯಾಬೇಜ್ ತಿನ್ಪುಜಿಂದು ಪಂಡ್ರೆಗಿಜ್ಜಿ ಆತು ಲಾಯ್ಕಾದು ರೆಡಿ ಆಪುಂಡು ಈ ರೆಸಿಪಿ. ಅಂಚನೆ ಮಲ್ಪೆರ್ಲ ಮಸ್ತ್ ಈಸಿ ದಾಲ ಕಷ್ಟದ ಕೆಲಸ ಇಜ್ಜಿ ಇಂಗ್ರೀಡಿಯೆಂಟ್ಸ್ಲ ಕಡಿಮೆನೆ ನಮ್ಮ ಇಲ್ಲಾಡಿ ಇತ್ತಿನ ಅಂಚಿತ್ತಿನ ಐಟಮ್ಲೇನೆ ಪಾಡ್ದು ಮಲ್ಪೆರೆ ತಾಪುಂಡು. ಪಲ್ಯ ಅರ್ದಲ ಈ ಸುಕ್ಕ ನಮಕ್ ಮಸ್ತ್ ಟೇಸ್ಟ್ ಆಪುಂಡು. ಗಂಜಿ ದೊಟ್ಟುಗು ಉಂಡ್ರೆ ಪುರ ಸೂಪರ್ ಆದುಪ್ಪುಂಡು. ಓಕೆ ಇತ್ತೆ ಸ್ಟಾರ್ಟ್ ಮಲ್ಪುಗ ಏನಪ್ಪ ಬೋಡ್ಪಂಡು ತೂಕ ಫಸ್ಟ್ಗೆ ಮುಲ್ಪ ಯಾನ ಒಂಜಿ ಅದೋ ಸೈಜ್ದ ಕ್ಯಾಬೇಜ್ ತಂದೆ ಒಂಜಿ ಕ್ಯಾಬೇಜ್ ತಂದೆ ಬೊಕ್ಕ 1 ಸ್ಪೂನ್ ದಾತು ಮುಂಚಿದ ಪುಡಿ ಬೊಕ್ಕ 1 ಸ್ಪೂನ್ ಕೊತ್ತಂಬರಿ ಪುಡಿ, ಅರ್ಧ ಸ್ಪೂನ್ ಜೀರಿಗೆ ಪುಡಿ ಬೊಕ್ಕ 1/4 ಸ್ಪೂನ್ ದಾತು ಗರಂ ಮಸಾಲ ಪುಡಿ ಬೊಕ್ಕ 1 ಕಪ್ಪು ತಾರಾಯಿ ಕಂಡ 1 ಗಡಿ ಅನ್ನು ಪೆರೆದಿತ್ತೆ ಇಲ್ಲಿಯ ಗಡಿ ಒಂಚೂರು ಮಂಜಲ್ ಪುಡಿ 1 ಸ್ಪೂನ್ ದಾತು ಪುಳಿತ ನೀರು 1 ಸ್ಪೂನ್ ಯಾರು ರುಚಿಗೆ ಬೊಡಾಯಿನತ್ತು ಉಪ್ಪು ಐದು ಬೊಕ್ಕ ಒಗ್ಗರಣೆಗೆ ನಮ್ಮ ಮುಲ್ಪ ಎಣ್ಣೆ ಅಂಚನೆ ಉರ್ದ ಬೇಳೆ ಬೊಕ್ಕ ದಾಸೆಮಿ ಬೊಕ್ಕ ಒಂಚೂರು ಬೇವ್ರೆ ಈತ್ ಐಟಮ್ ನಮಕ್ ಯಾರುಂಡು ಮುಲ್ಪ ಇತ್ತೆ ಕ್ಯಾಬೇಜ್ ಕಟ್ ಮಲ್ಪುನ ತೋಜಾವನಿಕ್ಲೆಗ್ ನಮ್ಮ ಪಲ್ಯ ಮಲ್ಪುನಾಗ ಕಟ್ ಮಲ್ಪುನ ರೀತಿ ಕಟ್ ಮಲ್ಪುನತ್ತು ಈ ಸುತ್ತಾಗ ಇದಕ್ಕೆ ಚೂರು ಬೇತ ಟೈಪುಡು ಚೂರು ಮಲ್ಲ ಸೈಜ್ಗೆ ಕಟ್ ಮಲ್ಪುನಡಾಪುಂಡು ತೂಲೆ ಇಂಚ ಒಂಜಿ ಗಡಿ ಪಾಡೋನ್ಗ ಮಿಡ್ಲಿಗೆ ಇಡೀ ಕ್ಯಾಬೇಜಿಗೆ ಐದು ಬೊಕ್ಕ ಪಿರ ಒಂಜಿ ಭಾಗನ ಪಿರ ರಡ್ಡು ಮಲ್ತೊನ್ಗ ಪಿರ ಕಟ್ ಮಲ್ತೊನ್ಗ ತುಲೆ ಓಕೆ ಇತ್ತೆ ಇದಕ್ಕೆ ನಮ್ಮ ನೀರುಳ್ಳಿನ ರಡ್ಡು ಟೈಪುಡು ಕಟ್ ಮಲ್ಪುವ ಒಂದು ಸ್ಲೈಸ್ ಬೊಕ್ಕೊಂಜಿ ಎಲ್ಲಿ ಕಟ್ ಮಲ್ಪುವ ತುಲೆ ಆ ರೀತಿ ಇಂದೇನು ಕಟ್ ಮಲ್ಪುನು ತುಲೆ ಇಂಚ ಫಸ್ಟ್ಗೆ ನಮ್ಮ ಉದ್ದಾಗ ಕಟ್ ಮಲ್ತೊ ನೋಡು ಐದು ಬೊಕ್ಕ ತಿರ್ಗಾದ ಪತ್ತದು ಇಂಚನೆ ಕಟ್ ಮಲ್ಪರೆ ತುಲೆ ಈ ರೀತಿ ನಿಕುಲಿತೆ ಕಟ್ ಮಲ್ತೊನ್ಲೆ ಅಂಡ ಮಸ್ತ್ ಎಲ್ಲಿಯಾಗ ಅವರ ಬಲ್ಲಿ ಒಂಚೂರು ನಮಗೆ ಈ ರೀತಿ ಡ್ರೈ ಸುಕ್ಕಾಗಿ ಪಲ್ಲ ಕ್ಯಾಬೇಜ್ ಒಂಚೂರು ಮಲ್ಲ ಗುಪ್ಪೊಡು ತಿಂದ್ರೆ ನಮಗೆ ಅಗ್ಗೆರ ತಿಕ್ಕೊಡು ಬಾಯಿಗೆ ಅಪ್ಪಾಗ ನಾವು ಲಾಯ್ ಕಾಪುನು ಈ ರೀತಿ ನಿಕಲು ಕಟ್ ಮಲ್ತೊನ್ನೆ ತುಲೆ ಓಕೆ ಇತ್ತೇನ ಪೂರ ಕ್ಯಾಬೇಜಿನ ಇಂಚನೆ ಕಟ್ ಮಲ್ತೊಂಬರ್ಪೆ ಓಕೆ ಕ್ಯಾಬೇಜ್ ಪೂರ ಕಟ್ ಮಲ್ತದಾಂಡು ಇತ್ತೆ ನಮ್ಮ ಒಂಜಿ ಬಾಜನಡು ಒಂದು ನೀರು ತಂದು ಇಂಚ ಕಟ್ ಮಲ್ತಿತ್ತಿನ ಅಂಚಿತ್ತಿನ ಕ್ಯಾಬೇಜಿನ ಪೂರ ಐಕೆ ಪಾಡೋನ್ಗ ಲುಂಬರೆಗೊಂದು ನಮಕಿತ್ತೆ ಲಾಯ್ಕ ಲುಂಬೊಡುಂದೇನು ನಿತ್ತೆ ಒಂಚೂರು ಕ್ಲೀನ್ ಮಲ್ತು ಲುಂಬುದು ನಿಕುಲು ಕೈಟೆ ಅರ್ಥದು ಪಾಡೋಲಿ ತೊಂದರೆ ಅಜ್ಜಿ ನಿಕ್ಲೆಡ ಜಾಳಿ ಉಂಡುಂದಿತ್ತನಂದ ಅರಿಪುನ ಜಾಲಿ ಉಂಡುಂದಿತ್ತನಂದ ಅವೆಟ್ಲ ನಿಕ್ಲೆಗೆ ಅರ್ಥನಲ್ಲಿ ಸೊಲೆ ಈ ರೀತಿ ನೀರ್ದ ಪಸ ನಮಕ್ ಚೂರ್ಲ ಒಪ್ಪರ ಬಲ್ಲಿ ಆಯ್ತು ಅಂಚ ಪೂರ ಪೂಂಟು ದೆತ್ತದು ಬೇತೊಂಜಿ ಬಾಜನಾಗ ಪಾಡೋನ್ಗ ನೀರ್ದ ಪಸ ಇತ್ತನ ಲಾಯ್ಕ ಅಪ್ಪುಜಿಂದು ಸಾಫ್ಟ್ ಆಪುಂಡ ಈಕೋಸ್ಕರ ನೀರ್ದ ಪಸ ಬೊಡ್ಚಿ ನಮಕ್ ತುಲ ಇತ್ತ ಪೂರ ಇಂಚ ಏನು ರೆಡಿ ಮಲ್ತೊಂದೆ ಇತ್ತೆ ಮುಲ್ಪ ಒಂಜಿ ಬನಲೆ ದೀಕ ಬನಲೆಗೆ ಎಣ್ಣೆ ಪಾಡೋಡು ಎಣ್ಣೆ ಒಂಚೂರು ಜಾಸ್ತಿ ಪಾಡೋಡು ನಿಕ್ ನಮಕ್ ದಯಪಂಡ ನೀರು ಉಪ್ಪು ನೆಟ್ಟು ಎಣ್ಣೆಡೆ ಫ್ರೈ ಆವಡು ಕ್ಯಾಬೇಜ್ ಎಣ್ಣೆಡೆ ಬೇಯೋಡು ಅದಕ್ಕೋಸ್ಕರ ಒಂಜಿ 4 ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದೆ ಯಾನು ಎಣ್ಣೆ ಕಾಯಿನಾಗ ಉರ್ದ ಬೇಳೆ ಪಾಡ್ಗ ಉರ್ದ ಬೇಳೆಲ್ಲ ಕಾಯ್ದು ತುಲೆ ಐದು ಬೊಕ್ಕ ದಾಸ್ಮಿ ಒಂಚೂರು ಬೇವ್ರೆ ಇತ್ತೆ ಒಗ್ಗರಣೆ ಕಾಯಡು ಒಂಚೂರು ಮಿಕ್ಸ್ ಮಲ್ತೊನ್ನೆ ನಿಕ್ ಲೋ ಫ್ಲೇಮ್ಡೆ ದಿಯೋಡು ಒಗ್ಗರಣೆ ಪಾಡ್ನಾಗ ಏಪಲ ಇತ್ತೆ ಒಗ್ಗರಣೆ ಫುಲ್ ಕಾಯ್ದುಂಡು ಇತ್ತೆ ಸ್ಪೈಸಸ್ ಏನು ಪೂರ ಆ್ಯಡ್ ಮಲ್ಪುಗಾಯ್ತು ಇದು ಫಸ್ಟಿಗೆ ಮುಂಚಿದ ಪುಡಿ ಪಾಡ್ದೆ ಲೋ ಫ್ಲೇಮ್ಡೆ ದೀವನ್ಲೆ ಸ್ಪೈಸಸ್ ಪೂರ ಪಾಡ್ನಾಗ ನಮ್ಮ ಏಪಲ ಲೋ ಫ್ಲೇಮ್ಡೆ ದೀವಡಾಪುಂಡು ಇತ್ತೆ ಕೊತ್ತಂಬರಿ ಪುಡಿ ಐದು ಬೊಕ್ಕ ಗರಂ ಮಸಾಲ ಪುಡಿ ಮಂಜಲ್ ಪುಡಿ ಐದು ಬೊಕ್ಕ ಜೀರಿಗೆ ಪುಡಿ ಗರಂ ಮಸಾಲ ಪುಡಿ ನಮಕ್ ಲಾಸ್ಟ್ಗೆ ಆ್ಯಡ್ ಮಲ್ಪರೆ ಇತ್ತೆ ಆ್ಯಡ್ ಮಲ್ಪುನ ಬೊರ್ಚಿಂದೆಗ್ ಓಕೆ ತಂಜಿಲ ಆಯ್ತು ಮಲ್ತದೆ ಮಿಕ್ಸ್ ಕೊರ್ಲೆ ಐದು ಬೊಕ್ಕ ಇಂಚ ಮುರ್ದಿತ್ತಿನ ಕ್ಯಾಬೇಜನ್ ಪೂರ ಪಾಡೋನ್ಗ
ಇತ್ತೆ ಪಾರ್ದು ನಿಕುಲು ಗ್ಯಾಸನ್ನು ಲೋ ಫ್ಲೇಮ್ ಇಡಿಪಾಡು ಮಿಕ್ಸ್ ಮಲ್ತೊನ್ನೆ ದಾಯಪಂಡ ನಿಕುಲು ಹೈ ಫ್ಲೇಮ್ ಹಿಡ್ದು ಏರ್ನಂಡ ಹೊರನ್ನೇ ಅಡಿಕುಲುನ ಚಾನ್ಸಸ್ ಉಂಡು ಅಡಿ ಇಟ್ಟು ಪೂರ ಸ್ಪೈಸಸ್ ಉಪ್ಪುಂಡು ಅದಕ್ಕೋಸ್ಕರ ಇತ್ತೆ ಒಂಚೂರು ಲಾಯ್ಕ್ ಮಲ್ತದು ಮಿಕ್ಸ್ ಕೊರ್ಲೆ ಫುಲ್ಲು ಮಿಕ್ಸ್ ಆವಡೊಂದಿತ್ತೆ ತುಲೆ ಮಿಕ್ಸ್ ಆತುಂಡು ಇತ್ತೆಂದಕ್ಕೆ ಗರಂ ಮಸಾಲ ಪೊಡಿ ಪಾಡೋನ್ಗ ಗರಂ ಮಸಾಲ ಪೊಡಿ ಲಾಸ್ಟ್ ಪಾಡೋಡು ಅಂದ್ರೆ ಸ್ಮೆಲ್ ಪೂರ ಪೋಪುಂಡು ಬೇಗ ಪಾಡ್ನ ಇದಕ್ಕೋಸ್ಕರ ಬೊಕ್ಕ ಉಪ್ಪು ಪಾಡ್ದು ನೆನಿತ್ತೆ ಲಾಯ್ಕ್ ಮಲ್ತರ ಮಿಕ್ಸ್ ಕೊರ್ಕ ಗರಂ ಮಸಾಲ ಪೊಡಿ ಚೂರು ಪಾಡ್ಲೆ ಮಸ್ತ್ ಬೊರ್ಚಿ ಫ್ಲೇವರ್ಗೆ ತಕ್ಕ ಚೂರು ಪಾಡ್ಯಾರಂಡ ಯಾರು ಇತ್ತವರ ಫುಲ್ಲು ಲಾಯ್ಕ್ ಮಲ್ತರ ಮಿಕ್ಸ್ ಮಲ್ತೊನ್ಗ ನೀರು ಪಾಡ್ರೆ ಪೋಡ್ಚಿ ಒಂದು ನೆಟ್ ಕ್ಯಾಬೇಜ್ ಇತ್ತಿನ ನೀರೇ ಬುಡ್ಕೊಂಡು ನಮಕ್ ಬೇಯಿನಾಗ ಇತ್ತೊಂಜಿ ಮುಚ್ಚಳ ಮುಚ್ಚಿದ್ದು ಒಂದು 3 ನಿಮಿಷದ ಕೊಡ್ತು నేను ಬುಡ್ಕ ಇಂಚನೆ ಅತ್ನ ಮುಟ್ಟ ನಮ ಈ ಮೇಟ್ ತಾರಾಯಿನ ಪೊತ್ತದು ರೆಡಿ ಮಂತದಿವನ್ಗ ತುಲೆ ಇಂಚ ಒಂಜಿ ಬನಲೆಗ್ಯಾನ ಪೆರೆದಿತ್ತಿನ ತಾರಾಯಿ ಪೂರ ಪಾಡ್ದು ಅವೇನು ಕಾಯವೆ ಲಾಯ್ಕ್ ಎಡ್ಡೆ ಕಾಯೋಡು ಒಂದು ಲಾಯ್ಕ್ ಮಲ್ತದ ನಿಕುಲು ಮಿಕ್ಸ್ ಮಲ್ತೊಂದು ಉಪ್ಪುಲೆ ತುಲೆ ಇತ್ತೆ ರೆಡಿ ಆತನು ಲೈಟ್ ಬ್ರೌನ್ ಕಲರ್ ಬಣ್ಣ ಮುಟ್ಟ ನಿಕುಲೊಂದೇನು ಕಾಯ ಎರಡ ಯಾವು ಓಕೆ ಒಂದಿತ್ತೆ ರೆಡಿ ಆತಂಡು ಅಂಚನೆ ಈ ಮೇಟಿತ್ತೆ ಕ್ಯಾಬೇಜ್ಲ ಸಾಧಾರಣ ಬೆಯ್ಯಂ ಬತ್ತನ್ ತುಲೆ 3 ನಿಮಿಷ ಟೈಮ್ ಬುಡ್ದು ನಿಕುಲು ಇಂತೇನಾರ ಮಿಕ್ಸ್ ಮಲ್ಪುಲೆ ಬಾಯ್ದತ್ತದು ತುಲೆ ಏತ್ ನೀರುಂಡು ತುಲೆ ನಮ್ಮ ಆತ ಅರ್ಥದ ಅವೇನು ಪಾಡ್ನಲ್ಲ ಈತ್ ನೀರು ಬಿಡ್ಪುಂಡು ಕ್ಯಾಬೇಜ್ ಪಿರ ಐಕ್ ನೀರು ಪಾಡ್ನ ಮಸ್ತ್ ಸಾಫ್ಟ್ ಅದು ಎಡ್ಡೆ ಆಪುಜವು ನಮಕ್ ಡ್ರೈ ಸುಕ್ಕದಲಕ ರೆಡಿ ಆಪುಜಿ ನೀರು ಪಾಡ್ಯಾಂಡ ಒಂಥರ ಗ್ರೇವಿ ಟೈಪುಡು ನಮಕ್ ರೆಡಿ ಆಪುಂಡು ಅದಕ್ಕೋಸ್ಕರ ನೀರು ಪಾಡ್ರೆ ಬಲ್ಲಿ ಇತ್ತೆಂದೆಟ್ಟು ಚೂರು ನೀರು ಇತ್ತಿನೆಡ್ದಾರ ಪಿರ ಮುಚ್ಚಳ ಮುಚ್ಚಿದು ಒಂದು 2 ನಿಮಿಷದ ಹತ್ತು ಪುರ್ತು ಬುಡ್ಕಂದೇನು ಇತ್ತೆ ತುಲೆ 2 ನಿಮಿಷ ಅಂಡು 2 ನಿಮಿಷ ಆತು ನಾಗ ಪೂರ ಡ್ರೈ ಆತನ್ ತುಲೆ ನೀರು ನನ್ನ ನಿಕುಲು ಮುಚ್ಚಲ ಮುಚ್ಚರ ಬಲ್ಲಿ ನನ್ನ ನಿಕುಲು ಕೈಟೇ ಅವೇನು ಇಂಚ ಫ್ರೈ ಮಲ್ತೊಂದೇ ಉಪ್ಪೊಡಾಪುಂಡು ಕೈ ಉಂತವರೆಗೆ ಬಲ್ಲಿ ನನ್ನ ಪಂಡ ನೀರು ಆಜಿನೆಡ್ದು ಬೊಕ್ಕ ಮುಚ್ಚಿಂಡ ವಡಿ ಕುಲ್ಲುನ ಚಾನ್ಸ್ ಉಂಡು ಅದಕ್ಕೋಸ್ಕರ ನಾನು ಒಂತೆ ಪೊಡ್ತು ಇಂಚ ಮಿಕ್ಸ್ ಮಲ್ತೋ ಒಂದು ಉಪ್ಪೊಡು ಕೈಟೇ ಫುಲ್ಲು ನೀರು ಆಜಿನ ಮುಟ್ಟ ಡ್ರೈ ಆಯಿನ ಮುಟ್ಟ ಮಿಕ್ಸ್ ಮಲ್ತೊಂದು ಉಪ್ಪು ಇತ್ತುತ್ತಲೆ ಒಂಚೂರು ಉಪ್ಪು ಚಪ್ಪೆ ತೋಜಿ ನಿಂಕ್ ಐಕೆ ಚೂರು ಪಾಡೊಂಡೆ ನಿಕುಲ್ಲ ತೂದು ಪಾಡೊನ್ನೆ ನಿಕುಲ್ ಅಂದಾಜಿದ ಪ್ರಕಾರ ಉಪ್ಪು ಪಾಡೊನ್ನೆ ಇತ್ತೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮನ್ಪುಗ ಇತ್ತೆ ಬೆಯ್ಯಂ ಬತ್ತುಂಡು ಕ್ಯಾಬೇಜ್ ಎಲ್ಲ ಎಡ್ಡೆ ಬೇಯ್ತದುಂಡು ಯಾರು ಇತ್ತೆ ಇತ್ತು ಬೇಯ್ತಿನ ನಾನು ಅಂದಕ್ಕೆ ನಮ್ಮ ತಾರಾಯಿ ಪಿರೆದಿತ್ತಿನ ಚಿತ್ತ ತಾರಾಯಿನ ಪೊತ್ತು ದೀತಾತೆ ರೆಡಿ ಮಂತು ದೀತಾತೆ ಅವೇನು ನಮ್ಮ ಅಂದಕ್ಕೆ ನಾನು ಮಿಕ್ಸ್ ಮಲ್ತೊಂಡಾಂಡು ಇತ್ತೆ ತಾರಾಯಿ ಪಾಡೋನ್ಗ ಓಕೆ ತಾರಾಯಿ ಪಾಡ್ದು ಪಿರೊಂಚೂರು ಮಿಕ್ಸ್ ಮನ್ಪುಲೆ ಏರು ನಿಕಲ್ನ ಇಲ್ಲಾಡು ಕ್ಯಾಬೇಜ್ ತಿನ್ನಂದಿನಕುಲು ಇತ್ತೇರಿಂಡಲ್ಲ ನಿಕುಲು ಇಂಚ ಮಲ್ತು ಕೊರಿಯರಂಡ ಖಂಡಿತವಾದ್ಲ ತಿನ್ಪೇರಕುಲು ಆತ ಟೇಸ್ಟ್ ಆಪುಂಡು ಈ ರೆಸಿಪಿ ಅಂಚನೆ ನಿಕುಲ್ನ ಇಲ್ಲಾಡು ಮಾತೆರ್ಲ ನಿಕುಲ್ ಮಲ್ತಿನ ಅಡಿಗೆನ ಇಷ್ಟೋಡು ತಿನ್ನೋಡು ದಿತ್ತುಂಡ ನಿಕುಲು ಅಡಿಗೆಲ ಆತ ಎಡ್ಡೆ ಮಲ್ಪೋಡಾಪುಂಡು ಇಜ್ಜಿಂದಂಡ ಕ್ಲೇಗ್ಲ ಇಷ್ಟ ಆಪುಜಿ ಐಕ್ ಒಂಚೂರು ಚೇಂಜಸ್ ಮಂತದು ಈ ರೀತಿ ಇಲ್ಲ ಅವರ ಕ್ಯಾಬೇಜ್ ನಿಕುಲ್ ಟ್ರೈ ಮಲ್ಪುಲೆ ಎಂಚ ಆಪುಂಡು ತೂಲೆ ರೆಸಿಪಿ ಮಸ್ತ್ ಟೇಸ್ಟ್ ಆಪುಂಡು ಬಾರಿ ಎಡ್ಡೆ ಆಪುಂಡು ಗಂಜಿ ತೊಟ್ಟುಗು ಉಂಡ್ರೆ ಅಂತೂ ನಮಕ್ ಮಸ್ತ್ ಲಾಯ್ಕ್ ಆಪುಂಡು ಒಂದು ಓಕೆ ಫ್ರೆಂಡ್ಸ್ ರೆಡಿ ಆತನ್ ತೂಲೆ ಇತ್ತೆ ಫುಲ್ ಡ್ರೈ ಆತನ್ ಚೂರ್ಲ ನೀರ್ದ ಪಸ ಇಜ್ಜಿನೆಟ್ಟು ಯಾವು ಇತ್ತೆ ಯಾನ ಗ್ಯಾಸ್ ಆಫ್ ಮಲ್ತೊನ್ವೆ ತೂಲೆ ಓಕೆ ಎನ್ನ ಇನ್ನಿತ್ತ ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಎನ್ನ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದು ಎನ್ನ ಚಾನಲ್ ತೊಂದುಲ್ಲರ ಪೂರೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತುಲೆ ಓಕೆ ಅಂಚಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ತೊಟ್ಟಿಗೆ ಆತಂಟ ಪೂರೆಲ್ಲ ಆರೋಗ್ಯ ತೊಪ್ಪುಲೆ ಟೇಕ್ ಕೇರ್ ಬಾಯ್